ಈ ಅವಸ್ಥೆ ಬೇರೆ ನೆರದು ಬೈದಿನ್ ಬೇ ಚೆಕ್ ರಾಮ ದೇವರೇ ಅದುಂಬೆ ವಾ ಗಳಿಗೇಡು ಬೈದನ ಚೆಕ್ ಮೇರು ಜನ ಕಣ್ಣ ನಿಂಜು ವಾ ಗಳಿಗೇಡು ಬಂದಿರ ಬರ್ಸ ಬಲ ಮೇ ಸೋನು ಬಲ ದಾದ ಪ್ರಯೋಜನ ಫುಲ್ ಕಂಡಿ ನಮಸ್ತೆ ಮಾತೆಂಚುಲರು ಸೌಖ್ಯತಾ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಟ್ಲ ಫ್ಯಾಮಿಲಿ ವ್ಲಾಗ್ಸ್ ಎನ್ನ ಯಜಮಾನ್ರೆಲ್ಲ ಬತ್ತೊಂದು ಇನಿ ವಾಕಿಂಗ್ ಬೈದೆ ಸಂಡೆತ ಅಂಚ ಬಲೆ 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 ಎಂದು ಪನ್ನೆಕ್ಕು ನೆಡ್ದು ಯಾನ್ ಬರ್ಪುಜೆ ಯಾನ್ ಅಂಚ ಇಂಚ ಬಂಡಿರಿ ಯಾನ್ ಬಂಡೆ ನಡಪಲಿ ಅಂತೆ ಬಂಜಾನಲ್ಲ ಜಪ್ಪುಂಡು ಆಗ ಮೇರೆ ಎಂಕೆ ಉಲ್ಟಾ ಮಕ್ಕರಂತ ನಿನ್ನೆದು ಬಂಜಿ ಜೈದಿಂದ ಎನ್ನ ಸಾಧಾರಣ ದುಂಬುಡ್ದಿತ್ತು ಕಮ್ಮಿ ಆತು ಅಂಚ ಎನ್ನ ಯಜಮಾನ್ ಓವಾಂಡಲ್ಲ ಅವ ಮಾರೆ ಮೆರನೊಂಜಿ ರಂದನ್ ಬಣ್ಣುಂಡತ್ತ ಆನೆಗೆ ಚಡ್ಡಿ ಬಾಡ್ಲಕ ಗೊತ್ತಾಂಡ ಇಂಚೆಲ್ಲ ಬತ್ತೇರು ಪನಿ ಬರ್ಸ ಬರೋದುಂಡು ಅಣ್ಣ ಶೋಕ್ ಹಾಪುಂಡು ತುಲೆ ಲಾಸ್ಟ್ ಟೈಮ್ ನೆಟೆನೆ ಬರ್ತದಿತ್ತೆ ಮಿನಿ ಬ್ಲಾಗ್ ಪಾಡ್ದಿತ್ತೆ ಎಂಕ್ಲಾನ್ ಪೋಯ್ ನೆಟೆ ಒಂಜಿ ಪ್ಲೇಸ್ ಉಂಡು ಅಂಚ ಬೊಕ ಬರ್ಸೋಗು ಓಡೆಗ್ಲ ಬೇತಗಡೆ ತಿರ್ಗೆರೆ ಪೈರ ಆಪುಜತ ಅಂಚ ನಮ್ಮಲ್ಪನೆ ಒಂಜಿ ಬಾರಿ ಶೋಕದೊಂಜಿ ಟೂರಿಸ್ಟ್ ಪ್ಲೇಸ್ ಲಕ್ಕನೆ ಉಪ್ಪುನಗ ನಮ್ಮ ದೇಗ ಕೈತಲ್ ಉಪ್ಪುನಗ ದೂರ ಪೋಡತ ಅಂಚ ನಮ್ಮಲ್ಪನೆ ಅಂತೆ ಬರ್ಕ ಬಂದ ಬೇರೆ ಜಾಸ್ತಿ ಪಾತ್ರೆಲ್ಲ ಈಗ ನಮ್ಮ ಪತ್ತದ ಜಾಸ್ತಿ ಪಾತ್ರೆಲ್ಲ ಪೂಜೆರ್ಬಾರ್ರೆ ಉಂತ ಬರೋದಿಲ್ಲ ಜೋಕುಲು ಎನ್ನ ಎಲ್ಲಿಯ ಮಗನ ಕುಜಲ್ ಕಟ್ ಮಾಡ್ತಾರೆ ಪೋದಿತ್ತಾನೆ ಅಂಚ ಸೆಲೂನು ಪೋದಿತ್ತೀರ ಅಲ್ಪನೆ ಬಲ್ಲೆ ಎಂದು ಬಂಡ್ಯಾನು ಅಂಚ ಅಕುಲು ರಡ್ಡು ಜನ ಜೋಕುಲು ಎದುರುಲ್ಲಗೆ ಅಲ್ಪ ಆ ಪ್ಲೇಸ್ ಇಲ್ಲಗೆ ಉಂತುಲೇ ಕೀ ಎನ್ನ ಬರ್ಸಲಿಂದ ಮೇರು ಪೋಪೆ ಎಂದು ಮನ್ಪಿನಿ ಮೇರು ಅರ್ಧ ಸಾಲಿಲ್ಲ ವೈದ್ಯರು ಪೋಪೆ ಎಂದು ಮನೊಂದಿಲ್ಲ ಈ ಜನ ಅರ್ಥ ಪತ್ತು ಜೋಕುಲಾಡಲ್ಲ ಕೀರು ಮೇರೇನು ಆಳೆ ರೆಂಕ ಬಂದಿರ್ತದೆ ಅವರೇ ನೆಟಿಪುರ ಜೋಕುಲು ಎಂಚ ಪೋತ ಅಂದ ನೆಟಿಪುರ ನೆಟ್ಟಿದ ರೋಡ್ ತುಲೆಗೆ ಈ ರೋಡ್ ಇಂಚಕೊನೆ ಏರಿಯ ಮುಕ್ಕಲು ಗಾಡಿನಲ್ಲ ಅಚ್ಚಿಂಡು ತುಲ ಅಂದು ಇತ್ತೆ ಜೋರು ದೂರಿನ ಅಂದು ಮೇರಂಜ ಅರಬೈ ದೀಪಿನೆಕ್ಲ ಇಂದ ಇದು ಶೋಕದ ಗುಡ್ಡೆ ಕಾಡು ಭಾರಿ ಶೋಕೊಂಡು ನೆಟ್ಟು ಪ್ಲೇಸ್ ನನ್ನ ನೆಟ್ಟೆಲ್ಲ ಪೂರ ಸೇಲ್ ಆಪು ನಾನು ಜಾಗೆ ಪೂರ ಸೇಲ್ ಆದ ನನ್ನ ಫುಲ್ ಅಲಯ ನವಿಲು ಅಲ್ಲ ನವಿಲು ಉಂಡುತ್ತಲ್ಲ ನವಿಲು ತುಪ್ಪ ಅಲ್ಲ ನವಿಲು ಅಲ್ಲ ನವಿಲು ಅಂದಿಯೋ ಮಕ್ಕಳು ಇಂಚು ಪೂತಿರಿ ಈ ರೋಡು ಶೆಕ್ಕು ಈ ರೋಡು ಇಂಚು ಪೂ ಆಗ ಗೊತ್ತುನು ಸೋನುಗು ಈ ರೋಡು ಆಗ ಸೈಕಲ್ ಬತ್ತೊಂದು ದುಮ್ಮು ಗೊಬ್ಬರ ಬರೋಂದಿತ್ತೆಗೆ ಈ ರೋಡು ಅಲ್ಲ ಅಲ್ಪ ಇಲ್ಲ ಜೋಕುಲು ಅಕ್ಕಲು ಅಂಚಿರಾದ ಬೈದಿನ ಅಂದಿಯೇ ಆ ಸೈಡ್ ಇತ್ತಿನೇಲೆ ಬಡ್ಸಾರ್ಪುಂಡು ಮಾತ್ರ ಆಯ್ತು ಸೋನನ ಕುಜಲ್ ಬಾರಿ ಶೋಕ ಆತನ ಕಟ್ಟುವಂದಿನ ಇಂದ ವರ್ಷ ವರ್ಪಿನ ಇಟ್ಟುಂಡು ಮಲ್ಲೇಜಿ ಅಂಕ ಐತೆ ಮೀಯರುಂಡತ್ತ ಹಾಂ ಅಲ್ಲ ನೆಟ್ಟು ದೋಣಿ ಉಂಡು ದೋಣಿ ನೀರಿಡು ಬುಡಿಯರವೇ ದೋಣಿ ಐಸ ಸೋನನ ಬಾರಿ ಶೋಕ ಉಂಡು ಕುಜಲ್ ತುಕ ಸೋನನ ಕುಜಲ್ ತುಕ ಐಸ ಬಾರಿ ಶೋಕ ಉಂಡು ತುಕಲ್ಲ ಇಂಚಿ ಐಸ ಬಾರಿ ಶೋಕ ಉಂಡು ಸೂಪರ್ ಅಲ್ಲ ಇಟ್ಟು ಕೀ ಐಟು ಉಂಡಿ ಈರ್ ಪೋಪರ ಬಿಜ್ಜು ಬಿರಬನ್ನಗ ಒಂಜಿ ರೇನ್ ಕೋಟ್ ಬತ್ತಂದಲ್ಲ ನಮ್ಮ ಮೂಜ್ಜನತ ಅಲ್ಲ ಬತ್ತುನಿಯೋ ಶಿಟ್ ಆದ ಅವಸ್ಥೆ ಮಾರೆಲ್ಲ ಜೋರು ಬರ್ಸ ದೊರೆಯುದಿಲ್ಲ ಅಂಡು ಎಂಕೆಂತು ನನ್ನ ಮೀಯರಂಡು ತರಕ್ ಮೀಯರಂಡು ಇಂಬೇಗ್ಲ ತರಕ್ ಮೀಯರಂಡು ಇಂಬೆನ ಇತ್ತೆ ಕುಜಲ್ ತೆತ್ತು ಬತ್ತಿನಲ್ಲ ಆಂಡು ದೊರೆಯುಂಡು ದೋದುಂಬೆ ನಾ ಇಟ್ಟು ಈ ಅವಸ್ಥೆ ಬೇರೆ ನೆರದು ಬೈದಿನ್ ಬೇ ಚೆಕ್ ಪೂಲು ಇತ್ತೆ ಮರ ತಡಿಟ್ಟು ಉಂಟು ಲಕ್ಕಲ್ಲ ಇತ್ತು ಮಾರೆ ಪೂಲು ಮೂಲ ಚೆಕ್ ಇಂಚಿನಂಬೆ ದೋಣಿ ಉಂಡು ಓ ಪರ್ಸಿಲ ಗುಣೈನಂಬೆ ಚೆಕ್ ಯಾನ ದೋಣಿ ಬರ ಬತ್ತದ ಬೈದಿನ್ ಮಾರೆ ಯಾನ ಒಂದು ತುಲ ಅವಲೊಂಜಿ ಡ್ರೈನೇಜ್ ಒಂದು ಎಟ್ಟು ನೀರು ಜತ್ತೊಂದು ತುಲ ಡ್ರೈನೇಜ್ದ ಒಂದೊಂದು ನಡು ಐತ ಉಲ್ಲ ಹಿಡ್ದು ಹೊಸರು ನೀರು ತುಲೆಗೆ ಜತ್ತೊಂದು ಬರ್ತೀನಿ ನಾನು ನೆಟ್ಟಿದ್ದಿಲ್ಲ ಮುರಣೆ ನಾನು ನೆಟ್ಟಿದ್ದಾನೆ ಮಾಡ್ತಿದ್ದೀನಿ ಶೂಟಿಂಗ್ ಯಾನ್ ನೆಟ್ಟೆ ದೋಣಿ ಬಿಟ್ರೆ ಅಂದ್ರೆ ಪತ್ತೊಂದು ಐದಿಂದೆ ಹಾಗೆ ಪನ್ಕ ಅವಸ್ಥೆ ತುಲ ಮೇಲೆ ಗಾಳಿ ಬರ್ಸೋ ದಾದುಂಬೆ
ಇತ್ತೆ ಮರ ಯಬ್ಬೋ ರಾಮ ದೇವರೇ ವಾಗಲಿಗೆ ಬೈದ ಮರ ನಮ್ಮ ರಾಮ ದೇವರೇ ರಾಮ ದೇವರೇ ವಾದಂಬೆ ವಾಗಲಿಗೆ ಬೈದನ ಚೆಕ್ ಕ್ಯಾಮರಾ ನೆತ್ತ ಅಡಿತು ಉಂಟುನಲ್ಲ ಡೇಂಜರ್ ಬಲ್ಲ ಎದುರು పోయి ಉಂಟು ಉಂಟುಂಡೆ ಇತ್ತನಿಕ್ಕು ನೀರುಂಡಕ ಅತ್ತೆ ಎಂಗಲ ಚರ್ದಿ ತುಲೆಗಿಂದ ಆನಂದದ ಬಸ್ಸಯ್ಯ ಉಂಟು ಚೆಕ್ ಇನ್ನು ಗಾಡಿ ಪನ್ನೊಂದು ಲೆತ್ತಿರ್ಲೆ ಮೇಲೆ ಗಾಳಿ ಬಸ್ ಬರ್ಕೊಂಡು ಮರ ಗೆಲ್ಲ ಉಂಗಾಣ ಪೂಲಗೆ ಎಂಗಿತ ಕರೆಕ್ಲ ನೀರುಂಡು ಅಣ್ಣ ಅವಸ್ಥೆ ಕ್ಲಾಪ್ ಅಂಡು ಯಾನ ದೋಣಿ ಪುರ ಪರ್ಸರು ಜೀವಿತ್ತಂದ ಕ್ಯಾಮರಲ್ಲ ಉಂಗಾಣ್ತದೆ ಅವಸ್ಥೆ ತುಲೆ ಫುಲ್ಲು ಚಂಡಿ ಪಾಪ ಪಿರವಡನಿ ಇಲ್ಲ ತೋದಿನಕ ಅವಳನಿ ಪೊಂಜೆ ಪಾಪ ಕುರುಬಾಕೆಂಡು ಉಂಟೊಂದು ಲೆತ್ತೊಂದು ಬಲ್ಲೆ ಬಲ್ಲೆ ಎಂದು ಎಡ್ಡೆ ಅಪ್ಪಜಿ ಗುರ್ತಲೆ ಇಜ್ಜತ ಪಾಪ ಆರು ಬಲ್ಲೆ ಬಲ್ಲೆ ಎಂದು ಲೆತ್ತೊಂದು ಇಮೇಗಂತ ನೀರುಂಡು ಎಂಕಲೆಕ್ಕ ನೀರುಂಡು ಅಂಡ ಹಿಂದೆ ರೈನ್ ಕೋಟ್ ಪತ್ತೊಂದು ಮರ್ರೆ ಪೋತೀನಿ ಓಡಿಪೋತೇನೆ ಉಂಕಿದಾಗ ಬರ್ತೀನಿ ಅಯ್ಯ ಅಂಚಿದಾಗ ತೂಲೆಗೆ ಅವಸ್ಥೆ ತುಲೆಗೆ ಬರ್ತದ ಬನ್ನಿಯರ ಪೂಜೆ ಅಂತೀನಿ ಮುಂದಕ್ಕೆ ಇಂಚಿನ ಚೆಡಿಲ್ಪುರ ಬಂದಾಗ ಮರ ತಡಿಟ್ಟು ಉಂಟೆಲ್ಲ ಬಲ್ಲಿ ಇಲ್ಲಿ ಇಂಚಿನ ಅವಸ್ಥೆ ನೆಟೇಶ ಟಿಪ್ ಟಿಪ್ ಬರ್ಸ ಅಂತ ಆ ಪೊಂಜೆ ಬಾವು ಈಗ ಮಕ್ಕಳಿಗೆ ಇಂಚಿನ ಮರಲೆಂದು ಪಾಪ ಇಮ್ಮೆ ತುಲ ತುಂಬ ನೀ ಬರ್ತಾ ನೀ ಬರ್ತಾ ಅಲ್ಪ ನೀರು ತಿನ್ನದ ವಾನಮ್ಮದ ಬರ್ತಾನೆ ಒಂದು ಮೇರೊಂಜಿ ಎನ್ನ ಕಂಡ ನಿಂಜು ಆ ಗಾಳಿಗೇಡು ಬಂಡೇರ ಬರ್ತಾ ಹೋಗ್ತರು ಬಲ ಮೇ ಸೋನು ಬಲ ಇಂಚಿ ನಮಸ್ತೆ ಮಾರೆ ಈ ಚಂಡಿ ಮುದ್ದೆ ಹಣ್ಣು ಚಿಕ್ಕ ಬಲ ಮೇಲ್ಗುಲಾಗಿ ಎನ್ನ ಐತೈದಟ್ಲ ದೋಣಿ ಬರ್ತೊಂದಲ್ಲ ಅನ್ಕೊಂಡಲ್ಲ ಪರ್ಸು ಮೇರೆ ಬರ್ತೊಂದು ಪರ್ಸುಗೆ ದೋಣಿ ಗೀಗಿತ್ತೇನು ಮೂಜಿ ಮಂತು ದಾರಿ ಕೊಡ್ತೀನಿ ಅತ್ತು ನಮ್ಮನೆ ಏರಾಣಲು ತೂಯಿನಕ್ಕಳು ಇನ್ನಿರು ಮಾರೆ ಮರಳಿ ಅಲ್ಲ ಅಲ್ಪ ಕೊಡೀಟು ಕೂತಿ ಎಂಗಲ ಅಪಾರ್ಟ್ಮೆಂಟ್ ಕೊಡೀಟು ಬಿಟ್ಟು ಒಂದು ಫುಲ್ಲು ಹಳ್ಳ ದಿನ್ನೆ ತೋಡು ಕಾಡು ಎಲ್ಲ ನೀರುಮಯವಾಗಿದೆ ನಿಮ್ಮೊಂದು ಕ್ಯಾಮರಾಡು ನೀರು ದಿನಿನ ನೋಡಿ ಸೈಡ್ ಒಂದು ಬತ್ತು ನಾನು ನಮ್ಮದು ಸೈಡ್ ಫುಲ್ ಚಂಡಿ ನನ್ನ ಕೊಡೆ ಬತ್ತೊಂದು ಬತ್ತು ದಾದ ಪ್ರಯೋಜನ ಫುಲ್ ಚಂಡಿ ಇಲ್ಲ ಒಂದು ಆತ ನಮ್ಮ ಮುರಣಿ ಬ್ಯಾಂಬುದ ತುಪ್ಪ ಒಂದು ತಿನ್ನು ಒಂದು ತುಪ್ಪ ಅದಿತ್ತು ಬ್ಯಾಂಬುದ ತೂಪ ಇರಬಹುದು ಮೇರು ಫುಲ್ಲು ಮೇರ್ಲ ಚಂಡಿ ಅದು ಉಪ್ಪಿರುತ್ತೆ ಅರ್ಧ ಸಾದಿ ಅಂದ್ಮೇ ನಡ್ತೊಂದು ಪೋಯ ಅಂದ ಬರ್ಚಿಮೆ ಬರ್ಪಿನ ಟ್ರಿಬಲ್ ರೈಡ್ ಪೋಯ ದಾದ ಅವಸ್ಥೆಯ ಸೊ ನನ್ನ ಕುಜಲ್ ಕಟ್ಟು ಮಂತಿನಿಕ್ಲ ನಿಕ್ಕೊಂಜಿ ನ್ಯಾಚುರಲಿ ಮೀ ಪಾಂಡುದಿಲ್ಲ ಬಡ್ಸ ಬರ್ತದೆ ಒಂದು ಎದುರ್ದು ತಾನೆ ಮೇ ಕುಜಲ್ ದೆಪ್ಪ ಇದೆ ಮೇನ ನ್ಯಾಚುರಲ್ ಉಂಡು ಕುಜಲ್ ಗುಂಗುರದು ಕರ್ಲಿ ಹೇರ್ ದಾದ ಮೇ ಮೀ ಕುಂಬರ್ದು ಬರ್ಸದ ವಿಪರೀತ ಎಂಚೆತ್ತಿನ ಬಣ್ಣ ಒಂಜೇ ಬರ್ಸೋಗು ದೊರಕ್ಕನ ಎಂಕ್ಲೆಲ್ನ ಚಂಡಿ ಅಂತ ತೋಡುತ್ತಲೆ ಜಿಂಜಿನ ಬ್ಯಾಂಬುದ ಮರ ಸರ್ತಿನಲ್ಲ ಮಗರ್ತೀನಿ ಹಿಂಚೆ ಅಡ್ಡಾದೀನಿ ಫುಲ್ಲು ಬರ್ಸ ನಮ್ಮ ಫುಲ್ಲು ಚಂಡಿ ಆಗ್ಬೇಕು ನನ್ನ ಕೊಡೆ ಕಂತದ್ದಾದ ಪ್ರಯೋಜನ ಆಯ್ ಕೊಡೆಗಂತದ್ದಾದ ಪ್ರಯೋಜನ ಮೇ ಎಂಕಲ ನಿನ್ನ ಕಾಲೇಜ್ ಪೋಯರುಂಡತ ಎಲ್ಲ ಮಕ್ಕಳ ಮಾರ್ಕ್ಸ್ ಕಾರ್ಡ್ ಪೂರ ಕೊರ್ರೆ ಪೋಯರುಂಡು ದಾದಮೆ ಇನಿಯೇ ಜೋರಟ್ಟು ಜೆತ್ತು ನೆಂಚ ಮಾರಯ್ಯ ಇವೆ ಕೊಡೆ ಕನೇರ ಪೋತೀನಿ ಕೊಡೆದ ಫ್ಯಾಕ್ಟ್ರಿ ಪೋಯಿ ನಂದು ಕೊಡೆ ಕನೇರ ಪೋತೀನಿ ಅದಮೆ ಇನ್ನು ಅನ್ನೆ ಕೊಡೆತ ಫ್ಯಾಕ್ಟ್ರಿ ಪೋಯ ನಾನು ತುಕ ನೀ ಪೂದೆ ಫೀಲ್ ಅಲ್ಲಿ ಶೋಕುಣದ ಪೂ ಇದನ್ನ ಸಾಧಾರಣ ಹಿಂಗೆ ತಲೆ ಹಾಕುದು ಮುಂಚಿನಂದ್ರೆ ಯಾನು ಎನ್ನದಿನಿ ಫುಲ್ಲು ಸೀನರಿ ಪೂರ ದೆಪ್ಪೋಡು ಪತ್ತೋಡು ಬಣ್ಣದು ಪೂರ ಎಣ್ಣಿನ ಪೂರ ಫ್ಲಾಪ್ ಹಣ್ಣು ಒಂದು ಬರ್ಸನೆ ನಮ್ಮ ಫುಲ್ಲು ಚಂಡಿ ನನ್ನ ಇಮ್ಮೆ ಕೊಡೆಗೆ ಅಂತದ್ದು ದಾದ ಪ್ರಯೋಜನ ಇದು ಓಲಿ ಗಾಡಿ ಇದೆ ಬರೋದಿಲ್ಲ ಈಗನ ತೀರ್ನು ಮೈಕ
ಇತ್ತೆ ನಿಕ್ಕಲ ಬೆಚ್ಚನೆ ಇದ್ದೀವಿ ಒಡಿಂಕ್ಲ ಬೆಚ್ಚನೆ ಇದ್ದೀವಿ ಅಲ್ಲ ಆಯ್ ಅಂಚಿರ ಬರ್ತೀವಿ ನಿಕ್ಕಲು ಫುಲ್ ಚಂಡಿ ಆಯ್ತಾರ ಫೋನಾಗ ಡ್ಯಾಡಿ ದಾದಂಡಿ ಯಾರಿದೆ ನೆರಂದಿಲ್ಲ ತೂಲಗೆ ಅತ್ತು ಎಂಕ್ಲೆ ನನ್ನ ಕೊಡೆಗಂತ ದಾದ ಪ್ರಯೋಜನ ಸೈಕಲ್ ಎಂಕಲ ಪೂರ ಪ್ಲಾನ್ ಚೌಪಟ ಉಂಡು ನಿಮ್ಮೆ ಅವು ಪರ್ಸು ಉಂಡು ಯಾನು ದೋಣಿ ದೀದಿತ್ತು ಆಯ್ತು ಪರ್ಸು ಅವಳು ಪೋಂಡ ಮಲ್ಲೆ ಜೀತೆ ನನ್ನ ನಡ್ದು ಈ ಅಂಚಿಡದೆ ಪೋ ಎಂಕುಲು ಇಂಚಿಡದು ಒಂಜಿ ಪೂನ ಒಂಜಿ ಬುಡ್ಕ ಇರೆ ಒಂಜಿ ಬುಡ್ಕ ಬಲ ಪಾಪ ಕೊಂಜು ಲೆತೊನಿತ್ತು ನಿಂಗ ಎಂಕುಲ ಮರತ ಮುದ್ದೆ ಆತು ಜೋರು ವರ್ಷ ಆತನ ಸೌಂಡ್ ರಾರ ಆಂಟಿ ಪಿದೆ ಆತ ನಮ್ಮನ್ನ ಲೆತೊಂದಿತ್ತರ ಪಾಪ ಲೆತೊನಿತ್ತು ಕೊಂಜು ಸರಿ ನಾ ಬನ್ನಿ ನೋ ಫುಲ್ ಚಂಡಿ ಅದ ನನ್ನ ಆರ್ನ ಇಲ್ಲದ ಮಲ್ಲೆ ಜಂಕುಲ ಇಂಚಿದ ನಡ್ಕೊಂಡು ಹೋಗ್ತದೆ ಅವಸ್ಥೆ ಫುಲ್ ಚಂಡಿ ಅದ ಆತಂದು ಇತ್ತೆ ಕೊಡೆ ಬತ್ತೊಂದು ಆದ ಪ್ರಯೋಜನ ಅಲಾರ ಕುರುಗಾಕಿ ಪಾಡಿ ಇರುತ್ತೆ ಪಾಪ ಪುಂಜುಲ ಇದು ನಾವು ಲೆಕ್ಕ ಮೂಲೆ ಅನ್ನು ದೋಣಿ ಬಿಡ್ರೆ ಅಂದ್ರೆ ಇದೀನಿ ದೋಣಿ ಬಿಡ್ರೆ ಕೊಂಡಿದ್ವಿ ದೋಣಿ ಇದ್ವಿ ಇತ್ತೆ ಇರೇನು ಬಿಡ್ತಾ ನಿಮಗೆ ಎದುರು ಹೋಗ್ಬಿಡೋದಲ್ಲ ಇರಂದು ಬಿಟ್ಟು ಹೋಗ್ಬೇಕು ನಿನ್ನೆ ಇರೆ ಅವಲೆ ಉಂಡು ಇರೆ ಅವಲೆ ಉಂಡು ಇರೆ ಗೋಪಿನ ಹೆಜ್ಜೆದ್ದು ಪೊಯ್ ಮಿಠಾಯಿ ಮಿಠಾಯಿ ಜೋಕುಲೊಟ್ಟಿಗೆ ಯಾನು ಒಂಜಿ ಜೋಕುಲು ಹಾಕ್ತೀನಿ ಮೆಟೆ ತುಲ್ಲೆ ಫುಲ್ಲು ಭಾರಿ ಶೋಕದ ಸೀನರಿ ತುಲ್ಲೆಗೆ ಭಾರಿ ಶೋಕದ ಪ್ಲೇಸ್ ಬಿಜ್ಜು ಅಂಗಡಿದ್ದು ಚಿಂದ್ರಪುರ ಪಸಂದ್ ಹತ್ತು ಇತ್ತತ ಅವು ಓಲ್ದಿಯಾ ಕಟ್ಲೆಪುರ ಇಲ್ಲದುಂಡ ಯಾನು ಮೂಲು ತಿನ್ನೊಂದು ವರ್ಕ ಅಂತ ತಿನ್ಬೆ ಕೇಕ್ ಬೋರ್ ಒಂದು ಮುಲ್ಪ ತುಳಿಗೆ ಶೋಕದ ಸೀನರಿ ತುಳು ಕೇರಳ ಸ್ಟೈಲ್ ಉಂಟು ಅದ ಭಾರಿ ಶೋಕದ ಸೀನರಿ ಸೂಪರ್ ಈ ಪ್ಲೇಸ್ ಇದೆ ಡ್ಯಾನ್ಸ್ ಮಾಡ್ಕೊಂಡು ಇಷ್ಟೇ ಅಂತ ಒಂದು ರಡ್ಡು ಮಂತಿದೆ ಡ್ಯಾನ್ಸ್ ಎಲ್ಲ ಭಾರಿ ಶೋಕದ ಪ್ಲೇಸ್ ಬರ್ಸ ಮೀನು ಹೊತ್ತು ನಾನು ನಮ್ಮ ಪಾಸಂದೆ ಡ್ಯಾಡಿ ಇಂಕೇನೇರೋ ನಿಂತಿನ ಈ ವರ್ಷದ ಸೀಸನ್ ಚೂರು ಯಾನ್ ಬಂಡ ಎಕಡೆ ಪೂರ ಕಾಂಡೆ ಪೂರ ದೊರಿದಿನತ್ತ ಬರ್ಸ ನಾನು ಬರ್ಸ ಬರೋದು ನೆನ್ನಿದ್ದೀನಿ ಇಂದು ನನಗೆ ಒಂದು ದೊರೆಯನ್ನು ಎಂತ ನಾನೇ ಗೊತ್ತಿಲ್ಲ ಡ್ಯಾಡಿ ಸ್ಪೋರ್ಟ್ಸ್ ಮೋಡ್ ಪಾರ್ತ ಸ್ಪೀಡ್ ಅವಳ ಭಾರಿ ಶೋಕದ ಸೀನ್ ಆಗ್ತದೆ ಫುಲ್ಲು ಚಂಡಿ ಆತನು ನಾನು ಎಂಜಿನಿಗೆ ಕೊಡೆ ಒಕ್ಕಡೆಗಿನ ಹಿಂದೆ ಬಂದ್ಬಿಟ್ಟು ಕೊಡೆ ಬರ್ತದೆ ಮಕ್ಕ ಎಲ್ಲ ನಿಕ್ಲಿನ ಪಿರ್ಕಿಂದ ಎಣ್ಣೆರಂದು ಫುಲ್ಲು ಚಂಡಿ ಅದು ಒಯ್ದನು ಮಾರಿ ಅರ್ಧ ವಸಿ ಎಲ್ಲ ಇಮೇನ ಕಾಲೇಜಿಗೆಲ್ಲ ಪೇರುಂಡು ಜ್ವರ ಮಿನಿ ಅಂಕ ಮಿನಿ ಜ್ವರ ಬತ್ತು ನಮ್ಮ ಮಕ್ಳಿಗೆ ಬೇಪಾದ ಬಾಡ್ ನಕ್ಳು ಏರ್ಲಪ್ಪೇರು ಪಾಪ ಚಂಡಿ ಅದು ಕುಲ್ದಿನ ಪೆಟ್ಟುದಿಲ್ಲಗೆ ಬಲ ಜೋಕುಲು ಪಿರಾವಡು ಬರೋದಿಲ್ಲ ಆ ನಿಂಚಿನ ನಡತೊಂದು ಪೋಂದುಲ್ಲೆ ಅಂತೂ ಇಂತೂ ಚಂಡಿ ಅದು ಫುಲ್ಲು ಜಾಲಿ ಅಂಡು ಜೋಕುಲು ನಟಿಗೆ ಆಲ್ನಂಗಿ ಜಾಲಿ ಮಂತೆ ಜೋಕ್ಲಿಗೆ ಜಾಲಿ ಹೆಜ್ಜಿ ಚಂಡಿ ಅದು ಎಲ್ಲಿ ಹೋನಗುಲ್ಲೆ ಎಂಕು ಚಲ್ಲಿ ಅವನು ನಾನು ಎಂಕು ಜಾಲಿ ಅಂಡು ಏಪಲ ಜಾಲಿ ಮನ್ಪೋಡು ಏ ಟೆನ್ಷನ್ ಇತ್ತು ನಲ್ಲೊಂಡತ ಏನು ಟೆನ್ಷನ್ ಆಯ್ತು ನಾವಲ್ಲಿ ಏಪಲ ಜಾಲಿ ಹಿಡಿಪೋಡು ಏತು ನಮ್ಮ ಜಾಲಿ ಹಿಡಿತ್ತ ಏತು ಪಾಸಿಟಿವ್ ಎನ್ಯ ಅದೇ ಒಂಜಿ ಪಾಸಿಟಿವ್ ಅದು ರಿಸಲ್ಟ್ ಬರ್ಪುನು ನಿಕುಲು ತೂಂದಿಪ್ಪರಿ ಆನು ಇತ್ತೆ ಫುಲ್ಲು ವಿಂದ ಸಿಪ್ಪೆ ನಮ್ಮ ಫುಲ್ಲು ಜಾಲಿ ಹಿಡಿಪೋಡು ಅಪ್ಪಗ ಒಂಜಿ ಹೆಡ್ಡೆ ರಿಸಲ್ಟ್ ಹೆಡ್ಡೆನೆ ಬರೋಂದುಪ್ಪುಂಡು ಏನು ಮಾತಿರಗ್ಲೇ ಏಪಲ ಪಾಸಿಟಿವ್ ಅದು ಬಂಪಿ ನಿಜ ಪಾಸಿಟಿವ್ ಅದು ಪುಲೆ ಪಂಡದೆ ಅಂಚ
ಬಕ್ಕ ಏರುದಾದ ಪನ್ಪೇರು ಅವು ಪೂರ ತರಕ್ಕೆ ಪಾಡ್ರೆ ಬಲ್ಲಿದೆ ಪಂಡ ನಮ್ಮದಾದ ಪಂಡ ನಮಗೆ ಗೊತ್ತುಂಡು ನಮ್ಮ ಇಲ್ಲದಕ್ಲೇ ಗೊತ್ತುಂಡು ಅಂಡಪ್ಪ ಎಂಚಲ ಎಂಗಲ ಡೆಸ್ಟಿನೇಷನ್ ರೀಚ್ ಆಯ ಇತ್ತಂಜಿ ರಪ್ಪನಿ ಇಲ್ಲದೊಲ್ಲ ಒಂಜಿ ಪೋದು ಫಸ್ಟ್ ಬೆಚ್ಚ ಮೀಪಿಂದೆ ಯಪ್ಪ ಹೆಂಗು ಚೂರು ನಡಪಂಗಡೆ ಸ್ಯಾಂಕ್ಯ ಬರ್ಪುಂಡು ಡೈಲಿ ಪಂಡ ಪಕ್ಕ ಸ್ಯಾಂಕ್ಯ ಬರಂಗ ಅವು ಏನು ದುಂಬು ಜಿಮ್ಮು ಪೋಂದಿತ್ತದ ಜಿಮ್ಮು ಬಿಡ್ತೇತ ಅಂಚ ಜಗ ಹರ್ಪಿಂಗುಲೆಗೆ ಜಿಮ್ಮು ಪೋಂದು ಪುನಃ ಈತ ಬಚ್ಚೊಂದು ಜನ ಮಾರ್ರೆ ಅವಳು ಎಕ್ಸಸೈಸ್ ಪುರ ವರ್ಕೌಟ್ ಪುರ ಇತ್ತೆ ವರ್ಕೌಟ್ ಹಿಡ್ದು ಇಲ್ಲಡೆ ಆಪುಂಡು ಮಾರೆ ನೆಲೆ ಪುನಃ ಯಪ್ಪ ಇತ್ತೆ ಜಿಮ್ಮು ಪೋಯರ ಟೈಮಲ್ಲಿ ಅಜ್ಜಿ ಒಂದು ನಾದ ಮೇ ಜೋಕು ದಾದ ಪುರ ಮೊಂಟೆ ಪುರ ದಿತ್ತುವಾಡ್ದ ಜಿಮ್ಮು ಬರೋ ಟೈಮಲ್ಲಿ ಅಜ್ಜಿ ಅಂಚ ಅಲ್ಲ ಆಯ್ತಿತ್ತು ಮುಂಗಂತೆ ನಾವು ನೆಮ್ಮೆಂತುಲ್ಲ ಗುಂಗನ್ ಗುಂಗುರು ಕೂದಲು ನನ್ನ ಗುಂಗುರು ಕೂದಲಿನ ಮಗು ನೋಡಿ ಫುಲ್ಲು ಚಂಡಿಯಾಗಿ ಎಡ್ಡಾತು ಕಟ್ಟಿಂಗ್ ನಮ್ಮ ದುಂಬು ಓದಿತ್ತ ಒಂಜಿ 5 ವರ್ಷ ದುಂಬು ಜಿಮ್ಮಿಗೂ ಪಿರ ಜಾಯಿನ್ ಹಾಕನ ಜಿಮ್ಮಿಗೂ ನಿಜವಾದ ಜಿಮ್ ಹೋಡು ನಿಜದೇ ಪಲ್ಲಿಗೆ ಎಲ್ಲ ಪರ್ಫೆಕ್ಟ್ ಉಂಡು ದೇವನ ದಯಟು ಬಾಡಿ ನೇಲೆ ಬುಜ್ಜು ದಾಲೆಜ್ಜಿ ಅವು ನೇಲೆ ಡುಮ್ಮಿನಕ್ಲೆಗೆ ಅವು ಜಿಮ್ಮಿಗೆ ಪರ್ಫೆಕ್ಟ್ ಉಂಡು ಚೂರು ಒಂಜಿ ಬೆಲ್ಲಿ ಫ್ಯಾಟ್ ಉಂಡು ಅಯ್ಯ ನೆಂಚಲ ಜಪುಡವೇನು ಎನ್ನ ಹೈಟ್ಗೆ ತಕ್ಕ ವೇಟ್ ಉಂಡು ಇರೋದಿಲ್ಲ ಸೋನುದಿಲ್ಲ ಸೋನು ಹೋಗ್ತಾನ ಜಿಮ್ಮಿಗೆ ಅವು ದಾದ ಗೊತ್ತಿಲ್ಲ ಓವರ್ ವೆಯ್ಟ್ ಇತ್ತು ನಾನು ಜಿಮ್ ಪೋಡು ಎನ್ನ ದೇವನ ದಯಟು ದಾಲ ತೊಂದರೆ ಜಿ ಬಾಡಿ ಟಚ್ ವುಡ್ ಓಕೆ ಇತ್ತೆ ಈ ಜನ ತೊಂಜಿ ಮಾಲೆ ಬಟಾಕಿ ಇಂದ ಉಂತೆ ಅನ್ ಬ್ಯಾಕ್ ಕ್ಯಾಮೆರಾ ಬಾಡುವ ಈ ಜನ ತೊಂಜಿ ಹಾಂ ಇತ್ತೆ ಇರ್ನ ದಾದ ಪಾರ್ದಾನುಂಡು ಈರೈಗೆ ಅರ್ಧಡೆ ಬೈತಿನ ಬಾರ ಈರು ಯಾವ ಎಡ್ಡೆ ಜನ ಬಡಿದಿ ಮೂಲ ಚಂಡಿ ಅದು ಒಂದು ಸುಣ್ಕಾಯಿ ಘಟನೆಲ್ಲ ಮಲ್ಲೇಜಿ ಈರೊಂಜಿ ಬರ್ತಾರ ಇತ್ತೆ ಸೋನು ಅಂಚಿದ ಬಾತ್ರೂಮ್ ಗೊಪ್ಪು ಯಾನ್ ಇಂಚಿದ ಬಾತ್ರೂಮ್ ಗೊಪ್ಪೆ ನೀಯರೆ ಉಂತೆ ಅನ್ ಬೆಚ್ಚ ಒಂದು ದಾದ ಅನ್ಪುಂಡ ಯಾನು ಪಂಡೆ ನಾನು ಬರ್ಸಾಗ ಇತ್ತೇನೆ ಬಲ್ಲ ಅಂದ ಪಂಡೆ ನಿಜತ ಓಕೆ ಫ್ರೆಂಡ್ಸ್ ವಿಡಿಯೋ ಇಡಗೆ ಹೆಣ್ಣು ಮಂತಂದಲ್ಲೇ ಫುಲ್ಲು ನನ್ನ ಮೀಯೋಡು ಬೆಚ್ಚ ನೀರು ಮಂತದ್ದು ಅಂಚ ಅಲ್ಲ ಸೊ ಏನು ಮಾತ ನಾ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದರ್ತಲೆ ಅಕ್ಲೆ ಮಾತಿರಿಗ್ಲೆ ನಾವು ಉಡಲ್ದು ಇಂಜಿ ಸೋಲ್ ಮೇಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.